ಬಾಕಿದ ಪುರ ಪಾಡೋದಿಲ್ಲ ಅಂಚ ಬಲೆಯಲ್ಲಿ ಬಾಕಿ ಅನ್ನದಾನವೇ ಎತ್ತು ವರ್ಷ ಇರಬೇಕು ಕರ್ನಾಟಕ ಹಾಕೊಂಡಿಲ್ಲ 20 ವರ್ಷ ನೀರೇಗ ವರ್ಷ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಇನ್ನು ನಮ್ಮ ಊರಮಾದ ಚಾಮುಂಡೇಶ್ವರಿ ದೇವಸ್ಥಾನದ ನವರಾತ್ರಿ ಉತ್ಸವ ಅಂಚ ಹೋಗುದಿಲ್ಲ ಆಯ್ತು ಸ್ಥಳ ಸುದ್ದಿ ಪುರ ಯಾರುಂಡು ಅಚ್ಚೆ ಕಡೆ ಹೋದಿದ್ದೆ ಹೋಗುದಿಲ್ಲ ವಾಪಸ್ ಬಲೆ ಹೋದರ್ಕ తెలుతూ బరారా దానే దానే ಹೂ ಉದುಪುಣೆಡು ಭಯಂಕರ ಎಕ್ಸ್ಪರ್ಟ್ ನನಗೆ ಮುಂದೆ ಸರ್ ನಮಸ್ತೆ ನಮಸ್ತೆ ಒಂದು ಬೇರ್ನ ಆಫೀಸಾ ಇರ್ನ ಆಫೀಸಾ ತಂತ್ರಿನ
ಇಸ್ ಧರ್ಮಸ್ಥಳ ನೆತ್ತ ದರ್ಶನದ ಪೂರ ಶೂಟ್ ಮನ್ಪಿರ ಆಯ್ತು ಮಂತ್ದೆ ಆಂಡ ಶೂಟ್ ಮನ್ಪೊಡ್ಚಿಂದು ಬಂಡೇರು ಅಂಚಾನ ಅವು ಪೂರ ದರ್ಶನದ ಪೂರ ಲಾಗ್ ಪಾಡೊಂದು ಇಜ್ಜಿ ಬಾಕಿದ ಪೂರ ಪಾಡೊಂದುಲ್ಲೆ ಅಂಚ ಬಲೆಯಲ್ಲಿ ಬಾಕಿದ ಪೂಜೆದ ಪೂರ ಶೂಟ್ ಮಂತದ ಲಾಗ್ ಪಾಡು. ಅಲ್ಲ ಹಂಚಿದಿಲ್ಲ ಅನ್ನದಾನವೇ ಅನ್ನದಾನ ಶ್ರೇಷ್ಠದಾನ ಮಹಾದಾನ ರಕ್ತದಾನ ರಕ್ತದಾನ ಅಂಚ ಅಂಜ ಬರೋಷ ನಮ್ಮ ಗರ್ನಲ್ ದಕ್ಕುನಾರ್ ನಮ್ಮ ಉರಮಾಲದ ಒಲಾಲದ ಮೋನಾಮು ಬೊಕ್ಕ ಈರ ಏತ್ ವರ್ಷ ಇರ್ಬೇಕ ಗರ್ನಲ್ ದಕ್ಕೊಂದಿಲ್ಲ 20 ವರ್ಷ ನೀರೇಗ ವರ್ಷ ಮೇರೆ 15 ವರ್ಷ ನಿನಗೆ ಗರ್ನಲ್ ದಕ್ಕ 20 ವರ್ಷ ನಿನಗೆ ಸೇವೆ ಅಣ್ಣ ವರ್ಷದ ಒಂದು ಸೇವೆ ದುಂಬರ್ಸದ ಎತ್ತದ ಎಂಬೇರ್ನೊಟ್ಟಿಗೆ ತೂದಿ ಪರನ ಲಾಗುಡು ಉಂಡು ಇತ್ತ ಈ ವರ್ಷ ಎಂಬೇರು ಒಂಜಿ ತಿಕ್ಕೇರಿ ರಪ್ಪ ಜಾರಂಜಿ ಸೂ ಕೊರೊಂದುಲ್ಲೇರು ಸೇಮ್ ದುಂಬುದಲ ಕಡೆ ಮನ್ಪುಗರ ಬಲ್ಪಿ ಬಂದೊಂಜಿ ಸತಿ ಬಲ್ಪಿ ಟೆಕ್ ಆನಲ್ ಧೈರ್ಯ ಅರ್ಪುಜಿ ಫೈನಲಿ ನವರಾತ್ರಿ ಪೂಜೆ ಗ್ರಾಂಡ್ ನನ್ನ ಪಿದಾಡ್ ನಿಂಗೆ ಒಂಜಿ ವಿಟ್ಲಾಗ್ ಸಾಲಿತ್ತು ರೂಪಾಯಿ ಉಂಡು ಮರ್ದಗನೆ ಉಂಡು ಅಂಚ ಯಾನ್ನ ಹಚ್ಚಿಲ ಪೋಪ್ನೆ ಅಂಚ ಪೋಂದಿಲ್ಲ ಅಂಚ ಬೊಕ ಈ ಲಾಗ್ನ ಏನು ಹೆಣ್ಣು ಮಂತು ಏರ್ ಪೂರ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಸಿರ ಲೈಕ್ ಆ್ಯಂಡ್ ಶೇರ್ ಮನ್ಪಿ ಸಪೋರ್ಟ್ ಮನ್ಪಿ ಜನ ಸಪೋರ್ಟ್ ಪಡೆ ನೆಕ್ಸ್ಟ್ ವಿಡಿಯೋ ದಿಕ್ಕ ಟೇಕ್ ಕೇರ್ ಬಾಯ್.